ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಬೊಕ ಎಂಚಲ್ಲರು ನಿಗುಲ್ಪುರ ಮಾತೆರ್ಲ ಖುಷಿ ಖುಷಿ ಆದ್ ಸೌಖ್ಯಲ್ಲರಂದು ಎನ್ನುವೆ ಕಾಣಗಾಣೆ ಒಂಜಿ ದೇವರನ ದರ್ಶನ ಆಡು ಎಂಕಲ ಬೊಕ್ಕ ನಿಗ್ಲೇಲಾತೆ ಅಂಡ್ ಈ ವ್ಲಾಗ್ ಅಪ್ಲೋಡ್ ಮಲ್ಪುನಾತ್ ಪೊರ್ತು ಬಯ್ಯ ಆದಿಪ್ಪುಡು ಅಂಚ ಕಾಂಡೆ ಒಂಜಿ ಪಾಸಿಟಿವಿಟಿ ಇತ್ತು ನಮ್ಮ ಮನಸ್ಸು ನಮ್ಮ ದಿನ ಇಡೀ ಶೋ ಕುಡ್ ಪೋಪುಂಡು ಅಂಚ ಬೊಕ್ಕ ಎನ್ನ ಗ್ರೀನ್ ಟಿ ಪೂರ ಬರ್ದು ಗ್ಯಾಲರಿ ಒಂಚೂರು ಕುಲ್ದು ಅನ್ ಸೀದಾ ಕುಂಟುದ ರಾಶಿನ್ ಪತ್ತೊಂದು ಹಾಲು ಬತ್ತೆ ಅವಳು ಟಿವಿ ತೊಗೊಂದಿತ್ತಿನಲ್ಕನೆ ಮಾಡ್ತಂದಿತ್ತೆ ಈಜಂಡ ಬೋರ್ ಆಪುಂಡು ಬೇತೆ ಓಲ ಕೆಲಸ ಮಲ್ಪೆ ಅಂಡ ಈ ಕುಂಟುಲೇನು ಪೂರ ಮಾಡ್ತದೆ ಪಂಡ ಇಂಕ ಚೂರು ದೂರ ಐಕೆ ತುಲೆ ನಿಗ್ಲೆಗೆ ಎನ್ನ ರೂಮುಡಿ ಆವತ್ತೊಂಡಲ್ಲ ಕುಂಟುದ ರಾಶಿ ತೋಜುಂಡೆ ಬೊಕ್ಕ ಬಾರಿ ಒಂಜಿ ಶೋಕದ ದೊಂಬು ಕಾಯಂದಿತ್ತುಂಡು ಕಾಂಡೆನಿ ಅಂಚದು ಕೆಲವು ಅರ್ಧ ಪೂರ ನುಂಗುದಿನ ಅರ್ಧ ಚಂಡಿತಿನ ಕುಂಟಲೇನು ಪೂರ ಪಿದೇಕಂತ ದಾಜಿಡಿಯಾನ್ ಬೊಕ್ಕ ನಮ್ಮ ಫ್ರಿಡ್ಜ್ ಉಂಡೈತೆ ಐತ ಬಾಕಿಳ್ಳೊಂಜಿ ರಬ್ಬರ್ದಲ್ಲಿ ಕೈಪುಂಡು ಅವಿನ ಯಾಪಗೊರ ಪಿದೇಗೆತ್ತದ ನಮ್ಮ ದೆಕ್ಕೊಡಾಪುಂಡು ಇಜಂಡ ಅಲ್ಪ ಕಾಕ್ರೋಚ್ ನಕುಲು ಪೂರ ಕುಲ್ಲುವ ಎಂಕ ಗೊತ್ತಿತ್ತು ನಮ್ಮ ಮಟ್ಟಿಗೆ ಈ ಕಾಕ್ರೋಚ್ ನಕುಲು ಫ್ರಿಡ್ಜ್ ದೊಲೆ ಎಂಚ ಪೋಪ ಪನ್ನಾಗ ಕೆಲ ಸರ್ತಿ ನಮ್ಮ ಕೈಪುನ್ ಉಪ್ಪುನ್ ಪೂರ ಪಿದೇದಿದುಪ್ಪತಿ ನಮ್ಮ ಗೆತ್ತವಿನ ಫ್ರಿಡ್ಜ್ ಇದುಡ್ಪ ತೂ ಅಂದೆ ಐಟ್ ಕೆಲವು ಸರ್ತಿ ಕಾಕ್ರೋಚ್ ಇಪ್ಪುಂಡು ಅವು ಸೀದಾ ಫ್ರಿಡ್ಜ್ ಇಡ್ಬೋದು ಫ್ರಿಡ್ಜ್ ಐಕೊಳು ಇಲ್ಲು ಪೂರ ಕಟ್ರೆ ಸುರು ಮಲ್ಪ ಅಂಚ ಯಾಪಲ್ ನಮ್ಮ ಪ್ಲಾಟ್ಫಾರ್ಮ್ ಕಿಚನ್ದ ಪಿದೇಡಿತೀನಿ ಬಾಜನ ನುಲೆ ಫ್ರಿಡ್ಜ್ ದೊಲೆ ಕೊನ್ಪಿನಿಡ್ದು ಚೆಕ್ ಮಲ್ಪಡಾಪುಂಡು ಪಿದೇಡ್ದಲ್ಲ ಉಂಡ ಬಂದು ಒಚ್ಚಿದು ಬೊಕ್ಕನೇದಿ ಓಡಾಪುಂಡು ಫ್ರಿಡ್ಜಿನಲ್ಲೈತೆ ಪೂರ ಗೆತ್ತದು ಕ್ಲೀನ್ ಮಲ್ಪರೆಂಡು ಐಕ್ಲೆ ಇಡೀ ದಿನ ತಾಗೊಂಡು ಈಗ ಒಂಜಿ ದಿನನೇ ಸೆಟ್ ಮಲ್ಪೊಡು ಬಂದೆನ್ನದೆ ಅಂಚನೆ ಎಂಕ್ ಕೆಲವು ಡಬ್ಬೆಲು ಪೂರ ತಿಕ್ಕಿಯ ಕೈಪು ಪೂರ ದೀತಿನ ಬೊಕ್ಕ ತಿನ್ನೋಲಿ ಬಂದು ಚೂರು ವರಿ ಉಂಡೈತೆ ಅವೇನು ಈ ಪ್ಲಾಸ್ಟಿಕ್ದ ಡಬ್ಬೆ ಜಿಂಜದೆ ಅಂತ ಫ್ರಿಡ್ಜದಲ್ಲೇ ಪಾಡ್ದುಡ್ಪಿನಿ ಅವು ಎಂಕಿ ನೀದಿಕೊಂಡು ಕೆಲವು ಹಾಳಾದಿತ್ತಂಡು ದಯಪಣ್ಣ ಮಧ್ಯಳು ಕೆಲವು ಸರ್ತಿ ಲೈಟ್ ಪೂರ ಪೋದಿತ್ತುಂಡು ಅಂಚಾದು ಇತ್ತೆ ಬರ್ಸದ ಸೀಸನ್ಗೆ ನಮ್ಮ ಕರೆಂಟದ ಮಿತ್ತು ಜಾಸ್ತಿ ಭರೋಸಾ ಮಲ್ಪನಲ್ಕಲಿ ಜೈಕೆ ಪೇರ್ದ ತೊಟ್ಟೆಲ್ಲ ರಡ್ಡ್ ಇತ್ತಂಡು ನಮ್ಮ ಯಾಪಲ್ಲಿ ಇಲ್ಲಾಡು ಒಂಚೆ ಕನ್ಪವನು ಅವೆಲ್ಲ ನಾನು ಒಂಜಿ ತೋಪುಗೆ ಪೂರ ಪಾಡ್ದು ಬೆಚ್ಚ ಮಲ್ತದಿಯೆ ನೆಟ್ಟುಂಡೈತಿ ನೆಯ್ಯಿ ಬರ್ಪುಜಿ ಒಂದು ಫ್ಯಾಟ್ ದಾಂತಿನ ಪೇರು ಒಂಚೂರು ತೆಲುಪು ಪುಪ್ಪುಡು ಅಂಚನೆ ತೊಟ್ಟೆಗೆ ನಾನು ನೀರು ಮೈತದು ಚಾಕ್ ನೀರು ದಿಯೋಲಿ ಪಂದು ಎಣ್ಣೆ ಐಟ್ಲೊಂಚೂರು ಪೇರ್ದಂಶ ಪುಣತೆ ದಾಯ ವೇಸ್ಟ್ ಮಲ್ಪೊಂಡು ಬಂದು ಇನಿ ನಮ್ಮ ಇಲ್ಲಾಡು ಬ್ರೇಕ್ಫಾಸ್ಟಿಗೆ ಮಲ್ತೊಂದುಲ್ಲೆ ವೆಜಿಟೇಬಲ್ ಅಪ್ಪ ಬೊಕ್ಕ ಮೇರ್ನ ಡಬ್ಬೆಗೋಸ್ಕರ ವೆಜಿಟೇಬಲ್ ಪುಲಾವ್ ಮಲ್ತೊಂದುಲ್ಲೆ ಐಕೋಸ್ಕರ ಬಟಾಣಿ ಕಾಲಿಫ್ಲವರ್ ಬೊಕ್ಕ ಪನೀರ್ ಪಾಡ್ದಿತ್ತೆ ಪುಲಾವ್ಗೊಂದು ಒಂದು ಬಟಾಣಿ ಡಿ ಮಾರ್ಟ್ಡ್ ನಮ್ಮ ಫ್ರೋಝನ್ ಸೆಕ್ಷನ್ ಪೋಯಡ ತಿಕ್ಕೊಂಡು ಒಂದು ಡೀಪ್ ಫ್ರೀಜ್ ಇಡ ದಿಯೋಡ ಆಪುಂಡು ನಮ್ಮ ಐಸ್ ಪೂರ ಆಪುಂಡತೆ ಅಲ್ಪನೆ ದಿಯೋಡ ಆಪುಂಡು ಅಂಚ ತುಲೆ ಕಲ್ಲುದಲ್ಲಿ ಕಾದಿತ್ತಂಡು ಎಮರ್ಜೆನ್ಸಿಗೆ ನಮ್ಮ ವಾಪರೊಳ್ಳಿ ಇಂಚಿತ್ತನೆ ಏಜನ ಫ್ರೆಶ್ ಬಟಾಣಿ ಬರ್ಪುಂತೆ ಅವೇ ಎಡ್ಡೆ ಒಂದಿತ್ತೆ ಸೀಸನ್ ಲತ್ತತೆ ಪೂರಿ ಪೂರ ಇಪ್ಪುಂಡು ಇತ್ತೆದ ಒಂದೆಟ್ಟು ಅಂಚ ನಮಗೆ ತೊಡುಲಾಪುಂಡು ಕೆಲವು ಸರ್ತಿ ನೆತ್ತದ ಅಲ ಮಲ್ತ ತಿನ್ಕ ಬಂದ ಐಕ್ಯಾನ ಒಂಜಿ ಪ್ಯಾಕೆಟೆ ಕನ್ಪಾದಿದ್ದಿತ್ತೆ ಒಂದು ಬಟಾಣಿ ಉಂಡತೆ ನೆತ್ತ ಕೆಲವು ರೆಸಿಪಿ ಮಲ್ಪರೆ ಹಾಕೊಂಡು ಪೂರಿ ಮಲ್ಪೊಲಿ ಪರಾಠ ಮಲ್ಪೊಲಿ ಜಂಡ ಕೈಪು ಪಾಡುವೆರು ಪನೀರ್ ಬಟಾಟೆದ ಕೈಪುಗು ಕೆಲವು ಉಂಡು ಯಾನು ಒಂಜೊಂಜಿ ಆಪಂಡಲ ಮಲ್ತೊಂದು ಪೋಪೆ ಒಂದು ಫ್ರೀಝರ್ ಸೆಕ್ಷನ್ ಗೊತ್ತು ಎಂಚಿನ ಅಂತೂ ಇರತ್ತೆ ಐಸ್ದಲ್ಕ ಇಂಚ ಜತ್ತದಿತ್ತಂಡು ಬೊಕ್ಕ ಮಸಾಲ ದೀಪಿನ ಪೂರ ಚಂಡಿ ಆದಿತ್ತಂಡು ಐಕೆ ಪುಡಾದಿನ ಮಸಾಲ ನಾನು ಡಬ್ಬೆ ಜಿನ್ನದಿತ್ತೆ ಈಜನ್ ಚಂಡಿ ಅಂಡ ಬೊಕ್ಕ ಹಾಳಾಪುಂಡತೆ ಒಂದು ಪೂರ ಪ್ಯಾಕ್ಡ್ ಉಂಡು ಬೊಕ್ಕದ ಪೂರ ಖಾಲಿ ಒಂಜಿ ಈಸ್ಟ್ ಒಂಜಿ ಯಾನು ಕ್ಲಿಪ್ ತಿಕ್ಕದು ದೀತೆ ಅವೇನು ಪಿದೆ ದೀಪಿನಲ್ಕಲ್ಲಿ ಇಜ್ಜಿ ಮಸಾಲ ಪೂರ ಜಾಸ್ತಿ ಟೈಮ್ ಬರೋಂಡ ಯಾನು ಫ್ರೀಝರ್ಡ್ ಐಕೆ ದೀಪಿನಿ ಇನಿ ಚಾತ ಬಾಯಿಗೆ ಯಾಮನ್ ಇತ್ತತೆ ವೆಜಿಟೇಬಲ್ ಅಪ್ಪ ಮಲ್ಪೆ ಬಂದು ಐಕ್ ಬೀಟ್ರೂಟ್ ಬೊಕ್ಕ ಕ್ಯಾರೆಟನ್ನು ಯಾನು ತುರಿದಿಗೆ ತೊಂದ ಬೊಕ್ಕ ಪುಲಾವ್ ಮಲ್ಪರೆಗೋಸ್ಕರ ಕಾಲಿಫ್ಲವರ್ನ ಬೆಚ್ಚ ಮಲ್ತೊಂದುಲ್ಲೆ ಚೂರು ಜಾಸ್ತಿ ಬೇಪನ ಲಗತ್ತೆ ಇಜ್ಜಿ ಐಕೊಂಚೂರು ಉಪ್ಪು ಬೊಕ್ಕ ಮಂಜುಳದ ಪೊಡಿ ಪಾಡ್ದು ಬೆಚ್ಚ ಅಂಡ ಯಾವಂಡ ಪಂಡ ಇಟ್ಟು ಪೂರಿ ಮಿನಿತ್ತುಂಡತೆ ಅಡೆಗೆ ತೈತದು ಮಿತ್ತು ಬರ್ಕೊಂಡು ಇಂಕೆ ಆಪಲನ್ನು ಉಪ್ಪು ಕಬಿಡ್ರೆ ಎತ್ತಂಡ ಐಜನ ಇಂಚ ಬೆಚ್ಚ ಬೆಚ್ಚ ನೀರು ಮೋರಿ ಗೂಸರ್ ಎತ್ತಣ್ಣತೆ ಯಾನ್ ನಲ್ಲು ಚಾಲೆ ದೀಪೆ ದವಣ ಅಡಿಟ್ಟು ಒಂಜಿ ಪ್ಲಾಸ್ಟಿಕ್ದ ಪೈಪ್ ಉಂಡು ಅವು ಬೆಚ್ಚ ನೀರು ತಾಗಣ್ಣ ಪುಡ ಉಂಡು ಇತ್ತೆ ನಿಗುಲ್ದೆಲ್ಲ ನೋಟಿಸ್ ಮಲ್ತಾರೆ ನೆಟೆ ಹೊಸ ಬಾಜನ ಅಂದು ಯಾನಿ ಹೊಸ ಕುಕ್ಕರ್ ಯೂಸ್ ಮಲ್ತೊಂದಿಲ್ಲ ಪುಲಾವ್ ಮಲ್ಪರೆಗೋಸ್ಕರ ನೆಟೆ ಯಾನು 3 ಚಮಚದಾತ ನೀಗೆ ತೊಂಡೆ ಈಗ ಜೀರಿಗೆ ಬಡಿ ಸಾಫ್ ಪುಲಾವ್ ಈರೆ ಬೊಕ್ಕ ಚಕ್ಕೆ ಪಾಡಿಯೆ ಬೊಕ್ಕ ನೀರುಳ್ಳಿ ಪಾಡಿಯೆ ನೆಟೆ ಇತ್ತೆ ಒಂಜಿ ಗಮ್ಮತಾಣಿ ಎನ್ನ ಕೈಕುಂಡತೆ
ರಡ್ಡು ಚಿಟಿಕೆ ನೀರು ಅಟ್ಟಂಡು ಯಾನು ಮಲ್ಲೆಜಿ ದಾಲ ಆವಂದತ ಬಂದು ಕೆಲಸನ ಕಂಟಿನ್ಯೂ ಮಲ್ತೆ ಬೆಚ್ಚ ತಾಗದಿತ್ತು ನಿಂಗೆ ಕದಗನೆ ಅಂಚದಲ್ಲೇ ಒಂದು ಹೊಸ ಕುಕ್ಕರ್ ಎಂಕೊಂಜಿ ಹೊಸ ಮೆಮೊರಿನ ಕೊರಂಡು ಎಂಕಿ ಆಪುಗಳ ನನ್ನ ನೆನಪರ್ಪುಂಡು ಎದಾಗ ಯಾನ್ ಈ ಕುಕ್ಕರ್ ಯೂಸ್ ಮಲ್ಪೇನ ಅದಾಗ ಇಂಕ್ ಒಂದು ಯೂಸ್ ಫಸ್ಟ್ ಟೈಮ್ ಯಾನ್ ವಾಪರ್ನಾಗ ಇಂಕ ಕೈಕ್ ಚಟ್ಕದಾಗದಿತ್ತಂಡು ಈಜಿನ ಕೈಕ್ ಹಿಂಗೆ ಗಾಯ ಆದಿತ್ತಂಡು ಬಂದು ಅಂಚೆನೆ ನಮ್ಮ ಜೀವನೊಡ್ಲ ನಮಕ್ ಬೇಜಾರಾಪಿನ ವಸ್ತು ಈಜಿನ ಬೇಜಾರಾಪಿನ ವಿಷಯ ನಮ್ಮ ಮನಸ್ಸಿಡ್ ಕುಲ್ದು ಹೋಗ್ಬಿಡು ಪರ್ಸ್ನಲಿ ಪನೋಡಾಂಡ ಎಂಕ್ ಖುಷಿ ಇಡ್ಲ ಜಾಸ್ತಿ ದುಃಖ ಆತಿನ ದಿನ ಉಂಡತೆ ಅವು ರಪ್ಪ ನೆನಪಿಗೆ ಬರ್ಪಿನಿ ಒಂಜಿ ಮೂಮೆಂಟ್ ಇಂದು ಪನೋಲಿ ನಿಗಲ್ನೊಟ್ಟಿಗೆ ಅಂಚೆನ ನಿಗಲ್ ಕಾಮೆಂಟ್ ಬಲ್ತು ಪನ್ಲೆ ಎಂಕ್ ಅವನಾಗ ಇತ್ತು ಎಂಕ್ ಎರ್ಲ ಕೇಂಡ ನಿನ್ನ ಹ್ಯಾಪಿಯೆಸ್ಟ್ ಡೇ ಆಫ್ ಲೈಫ್ ದಾದ ಬನ್ನಾಗ ಒಂಜಿ ರಡ್ಡು ನೆನಪ ವಾತೆ ಅಂಚೆ ನೀಕು ದುಃಖ ಆತಿನ ದಿನ ಹೋವು ಪಂಡ ಇಂಕೊಂಜಿ ಲಿಸ್ಟ್ ಉಂಡಿ ಅನ್ನಡ ಮಾತ ಮನುಷ್ಯರ್ನ ಲೈಫ್ ಡಾತೆ ದುಃಖ ಬರ್ಪುಂಡು ಬೇಜಾರಾಪುಂಡು ಅನ್ಯಾಯ ಆಪುಂಡು ತೊಂದರೆ ಆಪುಂಡು ಅವು ನಮ್ಮ ನೆನಪು ದೀಪದೆ ಯಾಪೋಗ್ಲ ಅವು ಮಾತ್ರ ಬರೋ ಸಾಧ್ಯಜಿ ಐಕೆ ಹಿಂಗೆ ಕೆಲವು ಸರ್ತಿ ನಮ್ಮ ಮನಸ್ಸುಲಂಡತಿ ಕಂಪ್ಯೂಟರ್ದಲ್ಲಿ ಕೈಪೋಡು ಡಿಲೀಟ್ ಆಪ್ಷನ್ ಬೊಕ್ಕ ಸೇವ್ ಆಪ್ಷನ್ ಅಂಚೆ ಬರೀತಂಡ ಹ್ಯಾಪಿ ಮೂಮೆಂಟ್ಸನ್ನು ಸೇವ್ ಮಲ್ದೊಲ್ಲಿ ಬೊಕ್ಕ ಜೋ ನಮಗೆ ಇಷ್ಟ ಇಜ್ಜಿ ಬ್ಯಾಡ್ ಮೂಮೆಂಟ್ಸ್ ಇಜ್ಜಿಂಡ ಸ್ಯಾಡ್ ಮೂಮೆಂಟ್ಸ್ ಅವೆಂದೆತ್ತು ಡಿಲೀಟ್ ಮಲ್ದದಾಕ ದುಡ್ಡನ್ನ ಅಂಡತೆ ತುಲೆನಿಗಳ ಪಾತ್ಯರ್ದು ಎನ್ನ ಮುಲ್ಲ ಅರ್ಧ ಪುಲಾವ್ ಅಂಡು ನನ್ನ ರೈಸ್ ಪಾಡ್ರೆ ಬಾಕಿ ಪುಣು ಅಂಚ ಯಾನು ಮುಲ್ಪ ಮಸಾಲಾಗು ಮಂಜಲ್ದ ಪಡಿ ಮುಂಚಿದ ಪಡಿ ಒಂಚೂರು ಗರಂ ಮಸಾಲ ಪಾಡ್ದೆ ಬೊಕ ರುಚಿಗೆ ಉಪ್ಪು ಬೊಕ ಒಂಜಿ ಕಪ್ಪು ದಾತಿ ಯಾನು ರೈಸ್ಗೆ ತೊಂದೆ ಐಕ್ 2 ಕಪ್ಪು ದಾತು ನೀರು ಪಾಡೊಂದುಲ್ಲ ಯಾನು ಇತ್ತೆ ನಿಗಲು ಓವು ಬಾಜನ ಗೆತ್ತೊನ್ವರ ಇತ್ತೆ ಲೋಟೆನ ಈಜಿನ ಕಪ್ಪು ಗೆತ್ತೊನ್ವರ ಐತ್ ಅಳತೆಡೆ 2 ಕಪ್ಪು ಈಜಿನ 2 ಗ್ಲಾಸ್ ನೀರು ಮೈತು ನೋಡು ಎಂಕ್ ಪನೀರ್ ಪಾಡ್ರೆ ಇತ್ತು ಜಾಂಡ ಫ್ರೀಝರ್ಡ್ ಉಂಡತೆ ಒಂಜಿ ಓಪನ್ ಮಲ್ದಿನ ಪ್ಯಾಕೆಟ್ ಇತ್ತು ಚೂರು ಇತ್ತು ನೈಟ್ ಐಕೆ ನಾವೇನಿಲ್ಲ ಆ್ಯಡ್ ಮಲ್ತು ಬುಡಿಯ ನಿಗುಲ್ ಬೋಡಣ್ಣ ಮಸಾಲ ಫ್ರೈ ಮಲ್ತೊಂದಿಪ್ಪುನಾಗ ಪನೀರ್ ಪಾಡೆ ಅಡ್ಡ ಶೋ ಕಾಪುಂಡು ಇಂಚೆಲ್ಲ ಪಾಡ್ನದಲ್ಲ ತೊಂದರೆ ಅಜ್ಜಿ ಮೇಲಡು ನನ್ನ ಉಂಡತೆ ಹೈ ಫ್ಲೇಮ್ಡ್ ಒಂಜಿ ವಿಸಿಲ್ ಬರ್ನೆ ಮುಟ್ಟೆ ಇಂಚೆನೆ ನಾನು ಬುಡ್ದು ಬಿಡ್ಪೆ ಬೊಕ ಗ್ಯಾಸ್ ಬಂದ್ ಮಲ್ತದು ಕುಕ್ಕರ್ದ ಪೂರ ಗ್ಯಾಸ್ ಪೋಡು ಅದನ್ನ ಟ್ಯಾನ್ ಅವೇನು ಮುಟ್ರೆ ಪೋಬುಜಿ ఒక ಬಾರಿ ಬೆಚ್ಚ ಒಂದಿತ್ತಂಡಿ ಐ ಕ್ಯಾನ್ ಮೂಲ್ ಬತ್ತು ಕುಲುಂಡೆ ಮೇರ್ಲ ಮೂಲು ಚಿಲ್ ಮಲ್ತೊಂದಿತ್ತೇರು ಒಂಚೂರು ಇಂಕಲ್ನ ಗಪ್ ಶಪ್ ಪಾತೆರ ಕತೆ ಆ ಒಂದುಂಡು ನಿಗ್ಲೆಗಾರನ ಮೋನೆ ಬೊಕ ಎಕ್ಸ್ಪ್ರೆಷನ್ ತೂದೆ ಅಂದಜೇವು ಆರ್ನ ಲೈಫ್ ಡಾತಿ ನಂಜಿ ಸ್ಯಾಡ್ ಮೂಮೆಂಟ್ಸ್ ಎನ್ನೊಟ್ಟುಗಾರೆ ಶೇರ್ ಮಲ್ತು ನುಲ್ಲೇರಂತ ತೋಜುಂಡು ದಾಯಪಂಡ ಎಂಕ್ಲ ನೆನಪಿಜ್ಜಿ ಎಂಕುಲು ಏನ ಪಾತೆರೊಂದಿತ್ತದಾಗ ಅಂದು ಕುಕ್ಕರ್ದಲ್ಲ ಒಂಜಿ ವಿಸಿಲ್ ಬತ್ತಂತಲ್ಲ ಯಾನ್ ಸೈಡ್ ಹಿಡ್ದಿಯೆ ನನ್ನ ರಪ ಬ್ರೇಕ್ಫಾಸ್ಟ್ ಮಲ್ಪುಗ ಬಂದು ಅಪ್ಪದ ಕಾವಲಿನ ಯಾನು ಗೆತ್ತೆ ಐಕ್ ನೆಯ್ನಿ ಯಾನು ಮುಟ್ಟೆ ಬೋಡಾಣಿ ಎಣ್ಣೆಲ್ಲ ಪಾಡೊಲಿ ನೆಯ್ ಪಾಡೊಂಜಿ ರುಚಿಯೇ ಬೇತೈತೆ ದೋಸೆ ಮಲ್ಪರೆಗೆ ಯಾನು ಏನೇನ ಪೂರ ಪಾಡುವೆನ ಅವೇನೆ ಅಪ್ಪ ಮಲ್ಪರೆಗ್ಲ ಗೆತ್ತೊನ್ವೆ ಅರಿ ಬೊಕ್ಕ ಉರ್ದು ಒಂಚೂರು ಮೆತ್ತೆ ಆತೆ ಐಟಮ್ ಇತ್ತಂಡು ಏತ್ಲ ಯಾವುದು ಬಂದ ಇತ್ತಂಡು ಐಕ್ ಯಾನು ತುರಿದೀತಿ ನಂಚಿತಿನ ವೆಜಿಟೇಬಲ್ಸನ್ನು ಪಾಡಿಯೆ ಕ್ಯಾರೆಟ್ ಬೊಕ್ಕ ಬೀಟ್ರೂಟನ ನೆಕ್ ಬೋಡಾಂಡ ಜೀರಿಗೆಲ್ಲ ಪಾಡೊಲಿ ನಮಗೆ ಎಂಚ ಬೋಡ್ ಟೇಸ್ಟ್ ಅಂಚ ನಮ್ಮ ಒಂದೇನು ಚೇಂಜಸ್ ನೆಟ್ ಮಲ್ಪೊಲಿ ನಮ್ಮ ಡೈಲಿ ಮಲ್ಪುನ ಅಟಿಲನೆ ಒಂಚೂರು ಚೇಂಜ್ ಮಲ್ತಾಡೊಂಡತಿ ಇಂಚ ಅಟ್ರಾಕ್ಟಿವ್ ಆದ್ ಮಲ್ತಾಡೊಂಡತಿ ಏರ್ಲ ತಿನ್ಪೇರು ಒಂದು ಯಾನ್ ನೆಕ್ ಗ್ಯಾರಂಟಿ ಕೊಡ್ವೆ ದಯಪಂಡ ಮಿಸ್ಟರ್ ಶೆಟ್ಟಿ ಆತ್ ಸುಲಭೋಡ ಅರೆಗ್ ಪೂರ ಇಷ್ಟ ಆಬುಜಿ ಕೆಲವು ಐಟಮ್ ಪೂರ ಅವೇ ನಾನು ಇನಿ ಕೊಡೊಂಡತೆ ಒಂಚೂರು ಕಣ್ಣಿಗೆ ತಂಪಾಪಿನಕ ಅಟ್ರಾಕ್ಟಿವ್ ಮಲ್ತದರೆಗ್ ಬಾಯಿಗ್ಲ ರುಚಿ ಪೊಡು ಅಂಚ ಮಲ್ತದೆ ಅನ್ಕೊಡ್ತಾರೆ ಭಾರಿ ಖುಷಿ ಆಪುಣಿ ನೀ ಕೊಡೆ ಅಂಚ ಖಾಲಿ ನಮ್ಮ ಅಪ್ಪ ಮಲ್ಪುನೆ ಹಿಡ್ದು ನಮ್ಮ ಇಂಚ ಕಲರ್ಫುಲ್ ಆದ್ ಮಲ್ತಾಡೋಣತೆ ಒಂಜಿ ಬೇತೆನೆ ತೋಜುಂಡು ತುಲೆನತ ಕಲರ್ ಒಂಜಿ ಪಿಂಕಿಶ್ ಟೈಪ್ ಆತನತೆ ಉಂದೇನು ಯಾನ್ ಮಿನಿ ಫ್ರೀಝರ್ಡ್ ಮಿನಿ ದೀತ್ಬೇಡ ಖಂಡಿತ ಅದ್ಲಾರ ಐಸ್ ಕ್ರೀಮ್ ಪಂದು ನೀನು ನಕ್ಕದು ತೂತ್ವೇರು ಅಪ್ಪದ ಒಂಜಿ ಸೈಡ್ ಕಾಯಿಂಡು ಐಕ್ಯಾನಿತ್ತೆ ಉಲ್ಟ ಮಲ್ತೊಂದುಲ್ಲೆ ಕುಡಂಜಿ ಸೈಡ್ಲ ಲಾಯ್ಕಡ್ ಕ್ರಿಸ್ಪಿ ಆಪುಣಂಚ ಕಾಯಿಂಡ ಬೊಕ ಉಲಾಯ್ಡ್ ಉಂಡತೆ ಚೂರ್ಲ ಪಜ್ಜಿದಲ್ಕ ಒರಿಜಿ ವೆಜಿಟೇಬಲ್ಸ್ ಲಾತೆ ಬಾರಿ ಶೋಕುಡು ಬೇಯ್ತುಪ್ಪುಂಡು ಬೊಕ ನೆಟ್ಟೆ ತುಲೆ ನಮ್ಮ ಪುಲಾವ್ಲ ರೆಡಿ ಆತ ನೆಕ್ ಬಡ ಒಂಚೂರು ಮಿತ್ತಡು ನೀಲ ಪಾಡೊಲಿ ಒಂಚೂರು ಪಸೆ ಪುಣು ವಡೆಗೆ ಆಜಿದ್ ಪೋಪುಣು ಚಪ್ಪೆ ಐನಲ್ಗ ಹೊರತ ಮಲ್ಲ ಮಲ್ಲ ಬೇಲೆ ಆಂಡು ತುಲೆ ಮೇರ್ನ ಡಬ್ಬೆಗ್ ಪುಲಾವ್ ರೆಡಿ ಆಂಡು ಬೊಕ್ಕ ಎಂಕಲನ್ ಶಾತ ಬೈಕ್ ಅಪ್ಪ ಆಂಡು ನನ್ನ ರಪರಪ ಚಾ ಮಲ್ಪುಗಂದು ಈತ್ ಪೊರ್ತುಗಾನಾಗ ಎಂಕ್ ಬಡವ ಸುರುವಾಪುಂಡು ದಾದಂದು ಗೊತ್ತು ಜೊಂಜಿ ರುಟೀನೇ ಆತುಂಡು ಎನ್ಕ್ ಚಾ ಮಲ್ಪರೆ ಅಂತ ಕೊದ್ಯರ ದೀಪತೆ ಚಾ ಆರೆ ಪುಡ್ಸೋತಿಜಿ ಎಂಕ್ ಬಂಜಿಡು ಗುಡುಗುಡು ಬಂದು ಬಡವರ ಸ್ಟಾರ್ಟ್ ಆದ ಆಪುಂಡಿ ಅಂಚ ಮೇರುಂಡತೆ ಮಿಸ್ಟರ್ ಶೆಟ್ಟಿ ಗಡಿ ಮದ್ದೊಡು ಬರ್ಪೇರು ಕಿಚನ್ಗ್ ಬತ್ತದ ಟೇಸ್ಟ್ ಮಲ್ತು ಪೋಪೇರು ಆರು ಎಂಕಲೆಂಚ ಕೊರ್ಪೇರು ಬಾಯಿಗೆ ತಿನ್ಲವ ಯಾವನ್ ಬೆಂಗಿತ್ತ ಬರ್ಚಿ ಯಾನು ಆರಾಮಡಿ ಅನ್ನೋರ ಬೇಲೆ ಆದು ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡು ನಮ್ಮ ಫ್ಯಾನ್ ದಡಿಟ್ಟು ಕುಲ್ದು ಟೀ
ಟಿ ವಿ ಚಾಲು ಮಲ್ತು ಟಿ ವಿ ತಗೊಂಡು ಒಂದು ಚಾ ಪರೊಂದು ತಿನ್ನಾಗ ಆಯ್ತು ಒಂಜಿ ಗಮ್ಮತ್ತೇ ಬೇತೆ ತುಲೆ ಎನ್ನ ಪೂರ ಬೇಲೆ ಆದ ಮೂಳು ಬತ್ತು ಕುಲ್ದೆ ಫಸ್ಟ್ ಬೈಟ್ ಮೆರಡನ್ನೇ ಪಂಡೆ ಟೇಸ್ಟ್ ಮಲ್ತು ತೂಲೆ ಪಂದು ಆ್ಯಂಡ್ ಆರ್ದಾಲ ಪನೊಂದೇ ಜಿರ್ ತಿನ್ನೊಂದೇ ಪೋಂದುಲ್ಲೇರ ಅದೇಂಗೆ ಗೊತ್ತಾಣ ಒಂದು ಶೋಕ್ ಆತನು ಬಂದು ಬೊಕ ಯಾನ್ಲ ಸ್ಟಾರ್ಟ್ ಮಲ್ತೆ ತಿನ್ನಾರೆ ಅಂಚಿನ ಎಂಗಳು ಬಾತಿರ್ದು ಬ್ರೇಕ್ಫಾಸ್ಟ್ ಮಲ್ತ ಎಂಚಲ ದೊಂಬು ಕಾಯ್ದಳು ಯಾನು ಒಂದೊಂದು ಚಾನ್ಸ್ ಮಿಸ್ ಮಲ್ಪರೆ ಪೋಯಿಜಿ ನಮ್ಮ ತಲೆಂ ಪುರತುಲೆ ಮಸ್ತ್ ಪರತ ಆದಿತ್ತನು ಒಂದೇನು ದಾದ ಮಲ್ಪನ ಗೊತ್ತಾಪುಜಿ ನೆಕ್ ಬೇತೆ ಬೇತೆ ಪಿದೆಡ್ದು ಕವರ್ ಪಾಡೊಂದು ಲ್ಯಾಂಡ್ ಉಲ್ಲಾಡೊಂಚೂರು ಪರತ್ ತೋಜುನತೆ ಒಂದು ಬೊಕ ಮಂದಿರ್ ಪೂರ ಕೆಲವಿತ್ತು ನಾವೇನು ದೊಂಬುಡು ಪಾಡಿಯ ಬೊಕ ಉಂದೇಂಕುಲು ಪುದೆ ಪುನಂಚಿತ್ತಿನ ದಪ್ಪದ ಮಂದಿರ್ ಉಂದೇ ನಾನು ಅರ್ಧದೇ ಬುಡಿಯ ಬೊಕ ಇತ್ತೆ ಬರ್ಸತೆ ಚಲಿಲ್ಲಪ್ಪು ನಂಚ ಬೆಡ್ಶೀಟ್ದಲ್ಲಿ ಕ್ಯಾನ್ ಕೊಡೊಂಜಿ ದಪ್ಪದ ಮಂದಿರ್ ಪಾಡೊಂದುಲ್ಲೆ ಅವಳ ಮಷೀನ್ಡು ಅಂಚನೆ ಅರ್ಧೊಂದುಂಡು ಯಾಪಣ ಮಷೀನ್ ಒಂಜಿ ಅಡ್ವಾಂಟೇಜ್ ಬಂದಾಗ ಅವು ಪುಂಟಿದು ಕೊರ್ಪುಂಡು ಅಂಚ ಬೇಗ ನುಂಗು ಉಂಡದ ಉಂಡಾ ಸಸ್ತಾ ಮ್ಯಾಗ್ನೆಟ್ ಅಂತ ಹೊರನೆ ಸಿಕ್ಕುಚಿ ಗಿಫ್ಟ್ ಸಿಕ್ಕುದಿನ ಇನಿ ಒಂಚೂರು ಬ್ರೇಕ್ಫಾಸ್ಟ್ ಹೆವಿ ಆಂಡಿಗೆ ಅಂಚೆ ಅದು ಪಂಡೇರು ಒಂಜೆ ಡಬ್ಬೆ ಕೊರಲ ಈಜನ ಮೇರೆ 2 ಡಬ್ಬೆ ಕೊರ್ಪೇನೆ ಒಂಜೆಟ್ ಚಪಾತಿ ಬೊಕ್ಕ ಬಾಜಿ ಈಜಂಡ ಒಂಜೆಟ್ ದಾಲ್ ರೈಸ್ ಪುಲಾವ್ ಇತ್ತನ 2 ಡಬ್ಬೆ ಎಳ್ಳಾನು ಪುಲಾವೇ ಪಾಡು ಕೊರ್ಪೇನಿ ಲೆಕ್ಕೊಡಾಂಡ ಇಂಚಿತನ ಗ್ಲಾಸ್ದ ಡಬ್ಬೆ ನತಿ ಮೂಜಿತ್ತಂಡು ಗೆತೊನ್ನಾಗ ಅವು ಲಾಸ್ಟ್ ಟೈಮ್ ಇಂಚನೆ ಬೆಚ್ಚ ಪುಲಾವ್ ಪಾಡ್ದೆ ಬಂದ್ ಮಲ್ತಿನ ವಡೆಗೆ ಪುಡಾಯಿನಿ ತಗೊಂಡು ನಮ್ಮ ಉಪ್ಪುನತೆ ಮಂಡೇಡು ಮೊಗುಲು ಮಧ್ಯಾಹ್ನ ತಿನ್ನಾಗ ಒಂಚೂರು ಬೆಚ್ಚ ಇತ್ತನ ಎಡ್ಡೆ ಆಪುನ್ ಬಂದು ಅಂಚೆ ಜಾಸ್ತಿ ಬೆಚ್ಚಲ ಇತ್ತು ಜಿ ಒಂಚೂರು ಅದ ಇತ್ತು ನಾವು ದಾದಂದೆ ಗೊತ್ತಾಯ್ಜಿ ಐಗೆ ಇತ್ತೆ ಪೂರ ಚಪ್ಪೆ ಆಯ್ನೆ ಬೊಕ್ಕನೆ ಆನು ಡಬ್ಬೆ ಪಾಡ್ದು ಪ್ಯಾಕ್ ಮಲ್ದು ಕೊರ್ಪಿನಾರೀಗ ನನ್ನ ಮೇರ್ನ ಬ್ಯಾಗ್ನು ಮೇರೆ ದೆರ್ತು ಕೊರ್ಪೆ ಪಂದ ದೆರ್ಪೆನ ಏತು ದುನ್ನಯಿ ಯಾ ಮೇರೆ ಕೇಂಡೆವು ದಾದ ಇಟ್ಟು ಎಂಚಿನೊಂದು ಅದಾರ ಪಂಡೆ ಇಟ್ಟು ಫೈಲ್ಸ್ ಪೂರ ಉಂಡು ಪಂದು ಹೆಂಗೆ ರೊಪ್ಪ ಎನ್ನ ದುಂಬು ಶಾಲೆ ಪೋಂದಿತ್ತಿನ ಟೈಮ್ ನೆನಪಾಂಡು ಅದ ಒಂಜಿ ಎಂಚಿನ ಬುಕ್ಸ್ ಗೊತ್ತುಂಡೆ ನಮ್ಮ ಬಸ್ಸಿಡ್ ಪೂರ ಪೋಂದಿಪ್ಪುನಾಗ ಕಂಡಕ್ಟರ್ನಗುಲ್ಗೆ ಏನೊಂದಿತ್ತೇರಿ ಏನ ನಿಗುಲು ನೆಟ್ಟು ಕಲ್ಲು ಜಿಂಜದರದ ದಾನ್ನ ಬಂದು ಎನ್ನ ಪ್ರಾಯದಗುಲೊಂದು ವೀಡಿಯೋ ತೂವೊಂದು ಲಡ ನಿಗುಲು ಆ ಒಂಜಿ ಮೂಮೆಂಟ್ ನಿಗ್ಲೆ ನೆನಪಾವು ಅದಗದೊಂಜಿ ಟೈಮೇ ಬೇತೈತೆ ನಮಗೆ ಆನಿ ಕ್ಲಾಸ್ ಇಜ್ಜಿಡಲ್ಲ ಅವು ಪೀರಿಯಡ್ ಇಜ್ಜಿಡಲ್ಲ ನಮ್ಮ ಪುಸ್ತಕ ಪೂರ ಪತೊಂದು ಪೋಪಿನ ದಾಯಪಣ್ಣಾಗ ಕೆಲವು ಸರ್ತಿ ಟೀಚರ್ನಗಳು ಆಬ್ಸೆಂಟ್ ಆದಿಪ್ಪುರತೆ ಬೊಕ್ಕೊಂಜಿ ಟೀಚರ್ನಗಳು ಬರ್ಪೇರು ಅದು ನಮ್ಗೆ ಗೊತ್ತೇ ಪುಜಿ ಕ್ಲಾಸ್ ಇಪ್ಪುಜಿ ಮಗುಳು ಬತ್ತದ ಕ್ಲಾಸ್ ಮಲ್ತಂದುಲ್ಲೇರು ಅಂಚಾಪುಂಡು ಐಕೆಂಕುಲು ದುಂಬತಾನೆ ಅಡ್ವಾನ್ಸ್ ಆದು ಪೂರ ಪುಸ್ತಕವನ್ನು ಪತೊಂದು ಪೋಪಿನಿ ಮೇರೆ ಆಫೀಸ್ ಪೋಯರು ಬೊಕ ಯಾನೊಂಚೂರು ಪಿದಾಯಿ ಒಚ್ಚಿಗ ನಿನ್ನೆ ದಯಪಣತ್ತೆ ಬರ್ಸ ಇತ್ತುಂಡು ಕಾಂಡ ಇತ್ತುಜಿ ಮಾತ್ರ ರಾತ್ರಿ ಪೂರ ಬತ್ತಿತ್ತನತೆ ಚೂರು ಚಂಡಿ ಪೂರ ಅದು ಕೆಸರು ಪೂರ ಇತ್ತನ ಅಲ್ಪ ಅಂಚಾದು ಮುಟ್ಟುದ ಪೂರ ಮುಟ್ಟುಡು ಮಣ್ಣು ಬರ್ಬುನತೆ ಅಲ್ಪದಲ್ಲ ಒಚ್ಚರೆ ದೀತು ಜಾನ ಅಂಚದೆ ಒಂಚಿ ಪರ್ಕಟ್ ಕಾರ್ వచ్చిన ಅಲ್ಪ ದೀದ್ ಬಿಡ್ತೆ ಎಡ್ಡನಿಂದ ದೀಂಡೊಂಡತೆ ಆಯ ಬತ್ತು ಜೆಪ್ಪು ಅಲ್ಪ ಐಕ್ ಆಯಗಂದು ರಟ್ಟು ದೀತೆ ಸೈಡ್ ಐಟ್ಲು ಮಸ್ತ್ ಪೊಯ್ಯ ಉಂಡು ಆಯ್ ಪಿದೆ ಪೂರ ಓಲೋಲ್ ಮಣ್ಣಿಡು ಪೂರ ಗೊಗುದು ಬರ್ಪೆ ಅಂಚ ಬರ್ಸದಾಂತಿ ನಾನಿ ಇಂಚ ನುಂಗೆಲ್ಲು ಪುಡದೆ ಪಿದೆ ಡ್ರೈ ಪುನಾನಿ ಯಾನು ಆಡ್ತದೆ ಬಿಡ್ಪೇನಿ ಈಜಂಡ ಒಚ್ಚುವೆನೆ ಕಂಪಲ್ಸರಿ ಅವೇನು ಸರಿ ದೆಕ್ಕದು ಲುಂಬುದವೇನು ನುಂಗಾದು ಬೊಕ್ಕ ಕೂಡ ಒಂದು ಸರ್ತಿ ಪಿದೆಯೇ ಯೂಸ್ ಮಾಡ್ಬೋದು ಮಗ ಉಲಾಯಿಗೆ ಬೇತೇನೆ ಉಂಡು ಪಿದೆದ ಕೆಲಸ ಮಲ್ಸಿನಡು ಬೊಕ್ಕನೆ ನಾನು ಉಲೈದ ಕೆಲಸ ಕೈ ಪಾಡೋನು ದಯಪಣ್ಣಗ ಇದ ನಮ್ಮ ಉಲಾಯಿ ಸ್ವಚ್ಛ ಮಲ್ತದು ಒಚ್ಚಿದಾಡ್ತದು ಕುಲ್ವ ಬೊಕ್ಕ ಪಿದೆದ ಕ್ಲೀನ್ ಮಲ್ಪರೆ ಪೋಯಡ ಈಗದಲ್ಲಿ ಯೂಸ್ ಜೊತೆ ನಮ್ಮ ಕಾರ್ಡ್ ಕೂರೆ ಬರ್ಪಿನ ಬರ್ಪುಂಡೆ ಐಕ್ ಇತ್ತೆ ಪೂರ ಎನ್ನ ಕ್ಲೀನಿಂಗ್ ಪೂರ ಅದು ಇತ್ತೆ ಪೂರ ಅಗರಬತ್ತಿದ ಪುಗ್ಗೇನು ಪೂರ ರೂಮ್ಗೆ ಪೂರ ಏನು ಪಾಡೊಂದುಲ್ಲೆ ಆಯ್ಡು ಬೊಕ್ಕ ಒಂಜಿ ಒರಿದಿನ ಮಂದಿರನ ಅರ್ಧದ ಪಾಡಿ ಅವು ಬೇಗ ನುಂಗುನಿ ಅಂಚಿದ ನುಂಗುದಿನೇ ಇಜ್ಜಿ ಅವೇ ಬಾರಿ ಆಶ್ಚರ್ಯ ಅಂದಿತ್ತನ ಇಂಕ್ ಮುಂದೆ ನನ್ನೆಲ್ಲ ಸೈಡ್ ಅಂಚೆ ಚಂಡಿ ಇತ್ತನು ಪುದೆ ಪುನ ಮಂದಿರ್ದ ಪಿದೆದ ವೆದರ್ಲ ಭಾರಿ ಶೋಕೊಂಡು ದುಂಬು ಆದ್ರೆ ಒಂದು ದೊಂಬು ನಮ್ಮೂನಲ್ಲಿ ಕೆಜ್ಜಿ ಎದಾಗಲ್ಲ ಬರ್ಸ ಬೂರ ಸಾಧ್ಯ ಉಂಡು ಇತ್ತೆ ಯಾನು ಒರ್ತೆ ಪುನತೆ ಮೇರೆಗೆ ಏನ ಮಲ್ಪೆ ಅವು ಯಾನು ಮಧ್ಯಾಹ್ನ ಬೆಚ್ಚ ಮಲ್ದ ತಿನ್ಪೆ ತಪಂಡ ಇಂಕಾತು ಮನಸ್ಲಾಪುಜಿ ಏನೆಲ್ಲ ಮಲ್ಪರ ಎತ್ತನ ಬಯ್ಯ ಮುಟ್ಟ ವೆಯ್ಟ್ ಮಲ್ಪೆ ಮೇರೆಗೋಸ್ಕರನೇ ಇವಾಗ ಹಿಂಗೆ ಒಟ್ಟು ತಿನ್ಪ ಮಧ್ಯಾಹ್ನ ಗೊಣಸ್ ಮಲ್ತೆ ಒಂಚೂರು ರೆಸ್ಟ್ ಮಲ್ತೆ ಯಾನ ಇದ್ದಿತ್ತೆ ಬಯ್ಯದ ವೀಡಿಯೋ ದಾಲ ಅಟ್ಟನೆ ಮಲ್ಪುಗಂದು ಏನೊಂದಿತ್ತೆ ಗ್ರೀನ್ ಟೀ ಬರೋಂದಿತ್ತೆ ಯಾನ ಹಿಡ್ದುಂಬು ಅದ ಏನು ಕಾರಣ ಫೋನ್ ಬತ್ತುಂಡು ಆರ್ಪಂಡಿರ್ ದಾಲ ಮಲ್ಪೊಡ್ಚಿನಿ ಯಾನ್ ದಾಲ ಪಿದೆಡ್ ಪತೊಂಬರ್ಪೆ ಒಂಜಿ ಬೇಕ್ರಿ ಪೋದಿತ್ತೇರು ದಯಪಂಡ ಯಾನಾರೆ ಬ್ರೆಡ್ ಪತೊಂಬಲ್ಲೆ ಅಂತ ಬಂದಿತ್ತೆ ಅಂಚಾದ ಅವಳು ಬೆತೆ ಟೈಪ್ದ ಪಫ್ ಪೂರೈಪುಂಡು ವೆಜ್ ಪಫ್ ಆರು ಫೋಟೋ ಕಡ ಬುರಿಯರು ಯಾನು ಪಂಡಾರೆಗೆ ಮುಂದೊಂದು ಪತೊಂಬಲ್ಲೆ ಅಂದು ಆರಿನಿ ಪಿದೆದ ತಿಂಡಿ ಪತೊಂಬರೊಂದುಲ್ಲೆ ರೈ ಕ್ಯಾನ್ಲರೆ ಖುಷಿ ಮಲ್ಪೋಗಂದು ಹಾಟ್ ಚಾಕ್ಲೇಟ್ ಮಲ್ತಂದುಲ್ಲೆ ನೆಟೆ ಐತ ಪೊಡಿ ಉಂಡು ಬೇತೇನೆ ಅಣ್ಣ ಇಂಕ ದಾದ ನಾವು ಕೈಪೆದಲ್ಲಿ ಕಾಪುಂಡು ಹಾಟ್ ಚಾಕ್ಲೇಟ್ ಪೌಡರ್ ಕ್ಯಾಡ್ಬರಿದಾಗಲ್ನ ಯಾನಿಗ್ಲೆ ಯಾನು ಕೆಲವು ಸರ್ತಿ ವೀಡಿಯೋ ತೋಚಪಾದಿತ್ತೆ ಒಕ್ಕ ಹೆಂಗೆ ಒಂದೇ ಬೆಸ್ಟ್ ಅಂತ ತೋಜುಂಡು ಕ್ಯಾಡ್ಬರಿ ಒರಿದಿತ್ತಂಡು ಚಾಕ್ಲೇಟ್ ಫ್ರಿಜ್ ಇಡಿತ್ತಂಡು ಚಾಕ್ಲೇಟ್ ಒಂಚೂರು ಸಕ್ಕರೆ ಬೊಕ್ಕ ಬೆಚ್ಚ ಪೇರ್ ಮೈತಂಡ ಹಾಟ್ ಚಾಕ್ಲೇಟ್ ರೆಡಿ ಆಪುಂಡ್ರ ಪಕ್ಕ ಅಂದು
ಎಂಕುಲು ತಿಂಡಿ ಪೂರ ತಿಂಡ ಬೊಕೊಂತೆ ತಡ ಅದು ಲೈಟ್ ಪೋಂಡು ಇಂಚ ಅಪರೂಪ ಆಪಿನ್ ತುಲೆ ಪಿದೆಡ್ದ ವ್ಯೂ ಉಂಡತಿ ಈತ್ ಶೋಕ್ ಇತ್ತನ್ ಪನ್ನಗ ಎಂಗ ಊರುಡಿತ್ತಿನಲ್ ಕಾವಂದಿತ್ತಂಡು ದಾಯವಾಂಡ ಒಂಜಿ ಕಡೆ ನಾಯಿ ಕುರುತುಂಡು ಒಂಜಿ ಕಡೆ ಕ್ರಿಮಿ ಕೀಟ ಪೂರ ಬುಲ್ತೊಂದುಂಡು ಮೂನ್ ಲೈಟ್ ಅಂಚ ನಮಕ್ ಇಂಚ ನೆಟೆ ಬಾರಿ ಅಪರೂಪ ಇಜಿನ ಟ್ರೈನ್ ಪೊಪ್ಪಿನಿ ಗಾಡಿದ ಶಬ್ದ ಪಂದೆ ಕೇನುಂಡು. ಅಂಚಂಡ ಯಾನ್ ನನ್ನ ಪಿದಡ್ವೆ ನಿಕ್ಲೆಗ್ ಇನಿತ ವ್ಲಾಗ್ ಎಂಚಾಂಡಂದು ಎಂಕ ಕಾಮೆಂಟ್ ಮಲ್ತದೆ ಪನ್ಲೆ ತಿಕ್ಕ ನಿಗ್ಲೆ ಬೇಗನೆ ಕಡಂಚಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ ಮಾತೆರೆಗ್ಲ ಬೈ ಬೈ ಸಿ ಯು ಟೇಕ್ ಕೇರ್.